ಅಷ್ಟು ಉದ್ಘಾಟನೆ ಏನತ್ತೆ ಫುಲ್ ಎಸಿ ಬಾರಿ ಶೋಕೊಂಡು ಇದು ಬೇತೆ ಕೊಡಂಜಿ ಹಾಲ್ ಎನ್ನಿ ಕಾಂಡ ಉದ್ಘಾಟನೆ ಏನ ಸೊ ಎಂಕಲ್ ಹತ್ತು ತೀರ ಬತ್ತ ಬಾರಿ ಶೋಕೊಂಡು ಸೊ ಆರಾಮ ಕುಲೊಂದನಲ್ಲಿ ಬಾರದಿ ರೇಟ್ ಪಾರ್ಕಿಂಗ್ ಬಾರಿ ಶೋಕೊಂಡು ಇದ್ರ ಜಾಗ ಉಂಡು ಬಡಿತ ಸೊ ಆ ಸೈಡ್ಲ ಉಂಡು ಪಾರ್ಕಿಂಗ್ ಉರ್ವ ಮಾರಿಯಮ್ಮ ಟೆಂಪಲ್ಗೆ ಬೈದ ಅಂಚನೆ ಉರ್ವ ಮಾರಿಯಮ್ಮ ಟೆಂಪಲ್ ಅಂತ ಹೊಸತ್ತು ಹಾಲ್ ಆಗ್ತದೆ ಮಾರಿಯಮ್ಮ ಸಭಾಭವನ ಸೊ ಇನ್ನೂ ಕಾಂಡ ಉದ್ಘಾಟನೆ ಸೊ ಮದ್ಮದ ಹಾಲ್ ಬಾರಿ ಶೋಕೊಂಡು ಮಲ್ಲ ಹಾಲ್ ಸೊ ತೊಗೊಂಡು ಬರ್ಕ ಎಲ್ಲ ಬಿಡ್ತಾರ ತೂಕ ಸೊ ಇನ್ನೂ ಕಾಂಡ ಉದ್ಘಾಟನೆ ಅಂಚ ನಾರ್ಮಲ್ ಒಂದಷ್ಟು ಕಂದತ್ತ ನಮ್ಮ ಉರ್ವ ಮಾರಿಯಮ್ಮ ಟೆಂಪಲ್ ತಿರೋ ಸೈಡ್ ಒಂದು ಈ ದಾರಿ ಬತ್ತ ಎಂಚಿದ ಲೇಡೀಸ್ ಸೈಡ್ ದಾರಿ ಬತ್ತಾಡ ಎದುರು ತಿಕ್ಕೊಂಡು ಮತ್ತು ಆ ಸೈಡ್ ಬತ್ತಾಡ ನೆಕ್ಲೆ ದೇವಸ್ಥಾನದ ತಿರೋ ಸೈಡ್ ಬರೋದು ಸೊ ತೂಕ ಹಾಲ್ ಮಾರಿಯಮ್ಮ ಸಭಾಭವನ ಶ್ರೀಮತಿ ಡಾಕ್ಟರ್ ಶಾಲಿನಿ ಜಿ ಶಂಕರ್ ವೇದಿಕೆ ಇತ್ತಗಷ್ಟು ಉದ್ಘಾಟನೆ ಏನತ್ತೆ ಫುಲ್ ಎಸಿ ಬಾರಿ ಶೋಕೊಂಡು ಲೈಟಿಂಗ್ ಲೋದಲೆ ಅರ್ಮನ್ ಬಾರಿ ಖುಷಿ ಎಸಿ ಫುಲ್ ಬಾರಿ ಶೋಕೊಂಡು ವೇದಿಕೆ ಒಳ್ಳೆ ಸಭಾಭವನ ಬಾರಿ ಶೋಕೊಂಡು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ತೊಂದು ಪ್ಲೇ ಮಿತ್ತದ ಪಾಡ ಲಿಫ್ಟ್ ಫೆಸಿಲಿಟಿ ಕೂಡ ಉಂಟು ಸೊ ಸರ್ ಏತು ಫ್ಲೋರ್ ಮೂಜಿ ಫ್ಲೋರೇ ಮಿತ್ತೊಂದು ಉಂಟು ಅದೇ ಸೊ ಓಪನ್ ಇಜ್ಜಿ ಸೊ ಕ್ಲೋಸ್ ಉಂಟು ಓಪನ್ ಇಜ್ಜ ಓಪನ್ ಇಜ್ಜ ಅಲ್ಲ ಇದು ಓಪನ್ ಇಜ್ಜ ಲಾಕ್ ಮಾಡ್ತೀರಿ ಎಂತ ತೂವಲಿಯ ಹೊಲರು ತೂವಲಿ ಗ್ಲಾಸ್ ರಾಸೆ ಸೊ ವೇದಿಕೆ ಬಾರಿ ಶೋಕೊಂಡು ತಿರ್ತೊಂಜಿ ಹಾಲ್ ಮೆತ್ತಡೊಂಜಿ ಇದೆಲ್ಲ ಹಾಲ್ ಆಯ್ತಾ ಇತ್ತಲ್ಲ ಸೊ ಲಿಫ್ಟ್ ಉಂಡು ಮಿತ್ತು ಬಿಟ್ಟಲ್ಲ ಬಾರಿ ಶೋಕೊಂಡು ಹಾಲ್ और मल्ल हॉल सो मल्ल हॉल उंडिया नारायण ಇದು ಬೇತೆ ಕೊಡಂಜಿ ಹಾಲ್ ನಾರಾಯಣ ಮಮೀನ್ ಕೋಡಿಕಾಲ್ ವೇದಿಕೆ ನಂಜಿ ಹಾಲ್ ಸೊ ಮಲ್ಲ ಫ್ಯಾನ್ ಪಾಡ್ದಿರು ಶೋಕೊಂಡು ಬಾರಿ ಹಾಲ್ ಮಲ್ಲ ಉಂಡದ ಸೊ ಏನೇ ಉದ್ಘಾಟನೆ ಒಂದು ಪೂರ ಮಸ್ತ್ ಕೂಲ್ ಉಂಡು ಇರ್ಲಜ್ಜಿ ಫಸ್ಟ್ ಎಂಕಲೆ ಬೈತೀನಿ ನಾನು ಹೌದಾ ಬಾರಿ ಶೋಕೊಂಡು ಎಂಕಲ ಬೈದಿರ ಅದು ಫಸ್ಟ್ ಸೊ ಉಂತಿಯಾ ಓಡೆ ಬಲ್ತದಲ್ಲ ಹಾಂ ಡೋರ್ ಬಂದಾಬಚ್ಚಿ ಪೋಡಚ್ಚಿ ಡೋರ್ ಬಂದಾಬಚ್ಚಿ ಫ್ಲೋರ್ ಬಾರಿ ಶೋಕೊಂಡು ಸೊ ಉರ್ವ ಮಾರಿಯಮ್ಮ ಸಭಾಭವನ ಎನ್ನಿ ಕಾಂಡ ಉದ್ಘಾಟನೆ ಏನ ಸೊ ಎಂಕಲ್ ಹತ್ತು ತೀರ ಬತ್ತ ಬಾರಿ ಶೋಕೊಂಡು ಸೊ ಮದ್ಮೆಪುರ ಆಪಿನಂಚಿನ ಬಾರಿ ಶೋಕದ ಹಾಲ್ ಸೊ ನಮ್ಮ ಉರ್ವಡೆ ಮಾರಿ ಕುಡಿತಾನೆ ದೇವಸ್ಥಾನದ ಪಿರೋಡು ಸೊ ಆ ಸೈಡ್ ಬತ್ತಾಡ ಈ ಸೈಡ್ ಬತ್ತಾಡ ಎದುರು ತಿಕ್ಕೊಂಡು ಕೊಡಂಜಿ ಸೈಡ್ ಬತ್ತಾಡ ದೇವಸ್ಥಾನದ ಬ್ಯಾಕ್ ಸೈಡ್ ಬರ್ಕೊಂಡು ಬಾರಿ ಶೋಕೊಂಡು ಹಾಲ್ ಪಾರ್ಕಿಂಗ್ ವ್ಯವಸ್ಥೆ ಎಲ್ಲ ಬಡಿತೀನಿ ಮಲ್ಲ ಉಂಡು ಎದುರು ಸೊ ಹಾಲ್ ಬಾರಿ ಶೋಕೊಂಡು ಎ ಸಿ ಉಂಡು ಬೊಕ್ಕ ಲಿಫ್ಟ್ ಫೆಸಿಲಿಟಿ ಪೂರ ಉಂಡು ಬಾರಿ ಶೋಕೊಂಡು ಯೂಸ್ ಮಂತಲ್ಲೇ ಸೊ ತಿರ್ತು ಬತ್ತೋಜ ಎಂಚ ಉಂಡು ಸೈಡ್ಗೆ ಕ್ಲೋಸ್ ಉಂಡಿಗೆ ಸೊ ಹಂಗೆ ಮಿತ್ತು ಬಾರಾಜಿ ಸೊ ನೆಕ್ಸ್ಟ್ ಟೈಮ್ ಬತ್ತಿನ ಬತ್ತಕ್ಕ
ಸಿಟ್ಟಿಂಗ್ ಫುಲ್ ರೆಡ್ ಉಂಡು ಇದ್ರ ಫುಲ್ ಗ್ಲಾಸ್ ಚಿನ್ನ ಪಾರ್ಕಿಂಗ್ ಬೇರೆ ಶೋಪ್ ಉಂಡು ಇದ್ರ ಜಾಗ ಉಂಡು ಬಡಿಸಿನತ್ತು ಸೊ ಆ ಸೈಡ್ಲ ಉಂಡು ಪಾರ್ಕಿಂಗ್ ಸೊ ಅದು ನಾವೊಂದುಂಡು ತಿರ್ತು ಒಣಸಿಗೆ ಅರೇಂಜ್ ಮಾಡ್ಬರೋ ಜಾಗ ಉಂಡು ಬಡಿಸಿನತ್ತು ಇದು ಜಾಗ ಉಂಡು ತಿರ್ತು ಒಣಸಿಗೆ ಅರೇಂಜ್ ಮನಸ್ಸಿಗೆ ಲಿಫ್ಟ್ ಇಡಲ್ಲ ಉಂಡಿಯಾ ಶೋಕತ್ತು ಇತ್ತು ಮಲ್ಲ ಲಿಫ್ಟ್ ವ್ಯವಸ್ಥೆ ಉಂಡು ಇತ್ತು ಜಾಗ ಉಂಡದಿಲ್ಲ ಒಣಸಿಗೆ ಮಲ್ಲ ಜಾಗ ಉಂಡು ಸೊ ಒಣಸಿಗೆ ಬಾರಿ ಮಲ್ಲ ಜಾಗ ಉಂಡು ತಿರ್ತಿಲ್ಲ ಸೊ ಆರಾಮ ಕುಲೊಂದನಲ್ಲಿ ಬಾರದಿ ರೇಟ್ ಫೈನಲ್ ಅರೇಂಜ್ಮೆಂಟ್ ಉಂಡು ಒಣಸುಂಡ ಅಂದು ಸೊ ನೆಟ್ಟರ್ದು ಬಿದೆ ಪೋಯ್ಲಿ ಬಲ ನೆಟ್ಟರ್ ಬಿದೆ ಪೋಯ್ ಬಲ ಬಾಬು ನೆಟ್ಟರ್ ಬಿದೆ ಪೋಯ್ ಸೊ ನೆಟ್ಟರ್ ಎಕ್ಸಿಟ್ ಉಂಡು ಬಾರಿ ಶೋಕ್ ಉಂಡು ಸೀದಾ ಡೈರೆಕ್ಟ್ ಪಾರ್ಕಿಂಗ್ ದೊಡ್ಡ ಸೊ ವಿಡಿಯೋ ಲೈಕ್ ಮಾಡ್ಲಿ ಬರೋಲ್ಲ ಕೊಡ್ಲದ ಉರ್ವದ ಹೊಸ ಉರ್ವ ಮಾರಿಯಮ್ಮ ಸಭಾಭವನ ಸೊ ವಿಡಿಯೋ ಲೈಕ್ ಮಾಡ್ಲಿ ಥ್ಯಾಂಕ್ ಯು ತಲೆಗೆ ಬಾಬು ಹಿಂದೂ ದೇವಸ್ಥಾನ ಎದುರು ಸಿಕ್ಕೋಣದ ಎಂಚಿಡ್ದು ಬಂದಾಗ ಈ ಎಂಟ್ರೆನ್ಸ್ ಗೊತ್ತಿನ ದೇವಸ್ಥಾನದ ವರಿಕೆ ಅದಾ ಸೊ ಉರ್ವ ಮಾರಿಯಮ್ಮ ಸಭಾಭವನ ಸೊ ಹಿಂಗೆಲ್ಲ ವಿಡಿಯೋ ಲೈಕ್ ಮಾಡ್ಲಿ